ಫಸ್ಟ್ ನಮ್ಮ ಬಂಗುಡೆನ ಕ್ಲೀನ್ ಮಾಡ್ಪುಗ. ತುಲೆ ನೆಟ್ 1.5 kg ಬಂಗುಡೆ ಉಂಡು. ಮೀಡಿಯಮ್ ಸೈಜ್ ದಲ ಮಲ್ಲತ್ತು ಮೀಡಿಯಮ್ ಸೈಜ್ ಉಂಡು. ನೆಟ್ 1.5 kg ನಾನು ರಡ್ಡು ರೆಸಿಪಿ ಮನ್ಪೆ. ರಡ್ಡು ರೆಸಿಪಿಲ ಹೊರನ್ನೆ ಪಾಡ್ರೆ ಅಪ್ಪಜಿ ವಿಡಿಯೋ ಲಾಂಗ್ ಅಪ್ಪುಂಡು. ಐಕ್ ರಡ್ಡು ವಿಡಿಯೋ ಮಂತದ್ದು ಪಾಡುವೆ. ತುಲೆ ಮೀಡಿಯಮ್ ಸೈಜ್ ಉಂಡು, ಫ್ರೆಶ್ ಉಂಡು ಮೀನು. నేను ಎಂಚ ಕ್ಲೀನ್ ಮನ್ಪನಿಂದು ಒಂಜಿ ಮೀನನ್ನು ತೋಚವೆ. ನೆಟ್ ಪೊಡಸಿಜ್ಜಿ ಬೂತಾಯಿ ಲೆಕ್ಕ ಪೊಡಸಿಜ್ಜಿ ಇಂಚ ಕ್ಲೀನ್ ಮಾಡ್ಕೊಡು. ನೆಟ್ ತೆತ್ತಿ ಉಂಡು ಒಂದು ಸಾಂಬಾರಿಗೆ ಪಾಡಿನ ಟೇಸ್ಟ್ ಹಾಕೊಂಡು ಮಸ್ತ್. ನಾನು ಇಡೀ ದೀಪೆ ಪಂಡ ಮಲ್ಲ ಸೈಜ್ ಹತ್ತೊಂದು ಮೀಡಿಯಮ್ ಸೈಜ್ ನೆಕ್ಕೊಂದು ಕಟ್ ಕೊರ್ಕ. ತುಲೆ ಇಂಚ ಕ್ಲೀನ್ ಮಾಡ್ಕೊಡು. ನನ್ನ ಶೋ ಕೊಡು ನೀರಿಡು ದಿಕ್ಕಣ್ಣಾಂಡು ತುಲೆ ಪೂರ ಮೀನಲ್ಲ ಇಂಚನೆ ಕ್ಲೀನ್ ಮಾಡ್ತದೆ. ಅಂದೆ ನೀರಿಡು ತೆಕ್ಕದು ಕ್ಲೀನ್ ಮಾಡ್ತದೆ ಇಂಚನೆ ಕ್ಲೀನ್ ಮಾಡ್ತ ನಾಡು. ಹಾಯ್ ಎಂಚಲ್ಲರು ಮಾತಾರಲ್ಲ ಇನ್ನು ನಾನು ಬಂಗುಡೆ ಗಸಿ ಮಂತೊಂದುಲ್ಲೆ ಮಾರ್ಕೆಟ್ ಹಿಡ್ದು 1 kg ಬಂಗುಡೆ ಕನೆ ಇದೆ. ಮಸ್ತ್ ಡಿಫ್ರೆಂಟ್ ಸ್ಟೈಲ್ದು ನಾನು ಬಂಗುಡೆ ಗಸಿ ಮಂತೊಂದುಲ್ಲೆ ನಿಖಿಲ್ ಐನ ವಿಡಿಯೋ ತೂದು ಬೇಗ ಮಾರ್ಕೆಟಿಗೆ ಹೋದು ಬಂಗುಡೆ ಪತ್ತೊಂದು ಬರ್ತದು ಯಾರು ಮಂತಿ ಲೆಕ್ಕನೆ ರೆಸಿಪಿ ಮನ್ಪುಲೆ ಬೊಕ್ಕ ಕಮೆಂಟ್ಸ್ ಮನ್ಪುಲೆ ಎಂಚಾತನಂದು. ಇತ್ತೆ 1 kg ಬಂಗುಡೆದ ಗಸಿಕ್ ಯಾನು ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಪನ್ಪೆ. ಯಾನು 15 ಬ್ಯಾಡಗೆ ಮುಂಚಿದೆ ತಂದೆ. ಬೊಕ್ಕ ಒಂಚೂರು ಕರಿಬೇವು, ಬೊಕ್ಕ ಉಪ್ಪು, ಬೊಕ್ಕ ಟರ್ಮರಿಕ್, ಶುಂಠಿ ಬೆಳ್ಳುಳ್ಳಿ, ಒಂಜಿ ಅರ್ಧ ಸ್ಪೂನ್ ಜೀರಿಗೆ, 2 ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ, ಒಂಜಿ ಈರುಳ್ಳಿ, ಬೊಕ್ಕ ಚೂರು ಮೆಂತೆ, ಬೊಕ್ಕ ಎಡೆ ಮುಂಚಿ, ಬೊಕ್ಕ ಅರ್ಧ ಗಡಿ ತಾರೆ ಇದೆ ತಂದೆ. ನೆಟ್ ಒಂಜಿ 3 ಸ್ಪೂನ್ ದಾತು ಫ್ರೈ ಮನ್ಪೊಡು. ಫ್ರೈ ಮಂತದ್ದು
ಇಂಗ್ರೀಡಿಯೆಂಟ್ಸ್ ಒಟ್ಟಿಗೆ ಪಾಡ್ರೆ ಒಂದು ಪೇರ್ ದೆಪ್ಪೆರೆ ತುಳೆ ಮಸ್ತ್ ಡಿಫ್ರೆಂಟ್ ಆದುಂಡು ಬಂಗುಡೆ ಗಸಿ ಎಂಚ ಮನ್ಪುನಿಂದು ಇತ್ತೆ ತೂಕ ಬೊಕ್ಕ ಒಂಜಿ ಚೂರು ಪುಳಿ ಬೊಕ್ಕ ಒಂಜಿ ಟೊಮೆಟೊ ಬುಡು ಭಾರಿ ಜೋರು ಭತ್ತ ಬರೋದು ಇದೆ ಫ್ರೈ ಮನ್ಪುಗ ಪೂರಾ ಇಂಗ್ರೀಡಿಯೆಂಟ್ಸ್ನ ಶೋ ಕೂಡ ಆಯಿಲ್ ಪಾಡ್ದು ಫ್ರೈ ಮನ್ಪುಗ ಒಂದು ಎಲ್ಲಿಯದಿದು ಸ್ಟವ್ನು ಶೋ ಕೂಡ ಫ್ರೈ ಮನ್ಪೊಡು ದಯಪಂಡ ಕರಿನ ಚೆರೆಪಲ್ಲಿ ನೆಕ್ ಚೂರು ಕರಿಬೇವು ಕೊತ್ತಂಬರಿ ಬೀಜ ಎಡ್ಡೆ ಮುಂಚಿ ಬೊಕ್ಕ ಮೆಂತೆ ಜೀರಿಗೆ ಬೊಕ್ಕ ಚೂರು ಈರುಳ್ಳಿ ಫ್ರೈ ಮನ್ಪುಗ ಶೋಕುಡು ಚೂರು ಪರಿಮಳ ಬತ್ತಿನಾತ್ ಫ್ರೈ ಮನ್ತಂಡೆ ಯಾರು ತುಲೆ ಪರಿಮಳ ಭಾರಿ ಶೋಕು ಬರೋನುಂಡು ಆತೆ ಪರಿಮಳ ಬತ್ತಿನಾತ್ ಫುಲ್ ಮೀಡಿಯಂ ಫ್ಲೇಮ್ ಇದ್ದಿದ್ದು ಫ್ರೈ ಮನ್ಕೊಡು ನೆಕ್ ಯಾನು ಅರ್ಧ ಗಡಿ ತಾರೈದೆ ತೊಂದೆ ಅರ್ಧ ಗಡಿಟ್ಟು ಯಾನು ಒಂಜಿ ಕಾಲ್ ಗಡಿತಾತ್ ಫ್ರೈ ಮನ್ಪೆರೆ ಪಾಡೊಂದುಲ್ಲ ಶೋಕುಡು ಫ್ರೈ ಮನ್ಪೊಡು ಬೊಕ್ಕ ಒಂಜಿ ತುಂಡು ಪುಳಿ ಬೊಕ್ಕ ಚೂರು ಮಂಜಲ್ ಮೀನ್ದ ಕಜಿಪುಗು ಚೂರು ಮಂಜಲ್ ಜಾಸ್ತಿ ಪೌಡು ಇಜಿಂದ ಸ್ಮೆಲ್ ಬರ್ಪುಂಡು ಕಜಿಪು ಪುರಲ್ ಸ್ಮೆಲ್ ಬರ್ಪುಂಡು ಒಂದು ಕ್ಲೀನ್ ಆದ ಮಿಕ್ಸ್ ಮಾಡ್ಕೊಡು ಫ್ರೈ ಮಾಡ್ಕೊಡು ಇತ್ತೆ ಬಾರಿ ಶೋಕದ ಸ್ಮೆಲ್ ಬರೋ ಒಂದುಂಡು ಇತ್ತೆ ನಮ್ಮ ಸ್ಟವ್ ಆಫ್ ಮಾಡ್ಪುಗ ಈ ಬೆಚ್ಚಡೆ ಪೂರಾ ಸಾಮಾನ್ಲ ಶೋಕುಡು ಫ್ರೈ ಆವಾಡು ಬೊಕ್ಕನೇನು ಗ್ರೈಂಡ್ ಮನ್ಪೆರುಂಡು ಇತ್ತೆ ಪಿರಾ ಕಾಲ್ ಗಡಿ ತಾರೇನು ಮಿಕ್ಸಿ ಜಾರ್ಗೆ ಪಾಡ್ದು ಪೇರ್ ದೆಪ್ಪೊಡು ಚೂರು ನೀರು ಪಾಡು ನೋಡು ನೀರು ಪಾಡ್ದು ಒಂದೇ ಸಲ ಪೇರ್ ದೆತ್ತಲ್ಲಾರು ತುಲೆ ಪೇರ್ ರೆಡಿ ಆಂಡ್ ತಾರೆದ ಪೇರು నేనంజి అరిపుగా ಇತ್ತೆ ಅವೇ ಜಾರ್ಗೆ ಫ್ರೈ ಮಂತಿನ ಮಸಾಲ ಪಡ್ಗ ಇಂಗ್ರೀಡಿಯೆಂಟ್ಸ್ ಪಡ್ಗ నేను నైస్ ಅದು ಗ್ರೈಂಡ್ ಮನ್ಪೆರುಂಡು ಇತ್ತೆ ನೆಕ್ ನೀರದ ಬದಲು ಈ ತಾರೈದ ಪೇರ್ ಪಾಡ್ದು ಗ್ರೈಂಡ್ ಮನ್ಪೊಡು ನೈಸ್ ಅದು ಗ್ರೈಂಡ್ ಮನ್ಪೊಡು ತುಲೆ ಚೂರು ನೈಸ್ ಆತ ನಾನು ಪಿರ ಒಂಚೂರು
ತಾರೆ ದಪ್ಪ ಇರ್ಪಾರ್ದು ನೈಸ್ ಮನ್ಪುಗ ತುಲೆ ಈತ್ ನೈಸ್ ಆದ ಪೇರ್ಪಾಡ್ದು ತಾರೈದ ಒಂದು ಗ್ರೈಂಡ್ ಮಂತೆ ಇತ್ತೆ ಮಣ್ಣದ ಕರದಿತ್ತೆ ಮಣ್ಣದ ಕರಟ್ಟು ಅಡಿಗೆ ಮಂತನ ಆರೋಗ್ಯ ದೃಷ್ಟಿಡ್ ಮಸ್ತ್ ಎಡ್ಡೆ ನಿಗ್ಲೆ ತೀರಿಂಡ ಮಣ್ಣದ ಕರಟೆ ಮನ್ಪುಲೆ ಒಂದು ಒಂಚೂರು ಬೆಚ್ಚವಡು ಇತ್ತೆ 1 ಸ್ಪೂನ್ ದಾತು ಕೊಕೊನಟ್ ಆಯಿಲ್ ಪಡೋದಿಲ್ಲ ತಾರದೆಣ್ಣೆ ಮಸ್ತ್ ಟೇಸ್ಟ್ ಆಪುನ್ ತಾರದೆಣ್ಣೆ ಅಡಿಗೆ ಮಂತನ ಬೊಕ್ಕ ಎಕಡ್ ಕಟ್ ಮಂತಿನ ನೈಸ್ ಅದು ಕಟ್ ಮಂತದೆ ಅರ್ಧ ಈರುಳ್ಳಿಲ ಬೊಕ್ಕ ಚೂರು ಕರಿಬೇವುಲ ಪಡೋದಿಲ್ಲ ಚೂರು ಕೆಂಪಾದ ಫ್ರೈ ಆವಡು ತುಲೆಯನ್ನು ತಿಪ್ಪಿದ ಕೈಲ್ದೆ ತೊಂದೆ ಇದು ಕೆಂಪಾದ ಫ್ರೈ ಆವಡು ಇತ್ತೆ ಒಂಜಿ ತುಂಡು ಶುಂಠಿ ಬೊಕ್ಕ ಒಂಜಿ ಆಜಿ ಎಸಲು ಬೆಳ್ಳುಳ್ಳಿ ಏನು ಗುದ್ದುದು ಆಯಿಲ್ಡ್ ಪಡ್ರಂಡು ನೇನೊಂಚೂರು ಗುದ್ದೋಡು ಇಂಚ ಗುದ್ದೋಡು ಇತ್ತೆ ಜಜ್ಜು ದಿನ ಶುಂಠಿಲ ಬೆಳ್ಳುಳ್ಳಿಲ ಇತ್ತೆ ಒಂಜಿ ಟೊಮೆಟೊ ಎಳ್ಳೆ ಕಟ್ ಮಾಡ್ತದೆ ಇದು ಟೊಮೆಟೊ ಶೋಕುದು ಫ್ರೈ ಆವಡು ಇತ್ತೆ ನಾನು ಗ್ರೈಂಡ್ ಮಂತಿನ ಮಸಾಲ ಪಾಡುವೆ ಚೂರು ಫ್ರೈ ಮಾಡ್ಪುಗ ಇದನ್ನಕ್ಕೆ ಚೂರು ಒರಿದಿನ ಪೇರ್ಪಾಡುವೆ ಈ ಗಸಿ ಪನ್ನಾಗ ಒಂಚೂರು ತೆಳುಲತ್ತು ದಪ್ಪಲತ್ತು ಅಂಚೊಪ್ಪೊಡು నేను ಶೋಕುಡು ಕೊದಿಪಗ ఉప్పు పడగా కళ్ళు ఉప్పు లాపండు పొడి ఉప్పు లాపండు కొద్ది ఆడ షో కూడా ಶೋ ಕೊಡು ಸ್ಮೆಲ್ ಪೋಯಿನಾತು ಪಜಿ ಸ್ಮೆಲ್ ಕೊದಿಪೋಡು ಇನ್ನೊಂಜಿ ಮುಚ್ಚಳ ಮುಚ್ಚಿದ ಕೊದಿಪಗ ಚೂರಿಂಚ ಸೈಡ್ ದಿಯೋಡು ಇದನ್ನ ಫುಲ್ ಕೊದಿ ಉಂಡು ಐಕ ಮುಚ್ಚಳ ಫುಲ್ ಮುಚ್ಚರ ಬಲ್ಲಿ ಚೂರು ಬರಿಕ್ ದಿಯೋಡು ಇದು ಎತ್ತುಲೆ ಶೋ ಕೊಡು ಕೊದಿದುಂಡು ನಾನು ಒಂಜೊಂಜಿ ಮೀನು ಪಾಡ್ಗ
तरे मीन इंच दीपे यानी कट मंतदजी देपंड आत मल्ल इच्छी मीडियम साइज दा मस्त डिफरेंट आद मंतदे मनपुले इल्लडनिक्कल्ल चूर मसाले मित्त कोक्क बेयडिंचने स्लो फ्लेम दियोडु जास्ती जोरदिंद करेंचुंडु इंचोंजी 5 निमिष शोकुड बेयडु बुक अडिपत्तंदे कपगपगा इंचमनपुडु बेयनेट इजिंद अडिपत्तुंडु मित्त चूरु करिबेपड्ग कोत्तंबरी सोप्पु इत्तुंड कोत्तंबरी सोप्पुला पाडोली तुले रेडी आंड बंगुडे गसी इते सर्व मन्पुगा तुले बंगुडे गसी डिफरेंट स्टैल रेडी आतंड निकलेगे ई वीडियो इष्ट आपुनोंदु एन्नुवेन आयनात निकलेगे इष्टांड नेनु शेर मन्पुले ओक ಏರ್ ಸಬ್ಸ್ಕ್ರೈಬ್ ಆತ ಜರು ಸಬ್ಸ್ಕ್ರೈಬ್ ಆಲೆ ಬಾಯ್.